ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಳಿಗೆ ಒಂಜಿ ಗುಜರಾತಿ ಡಿಶ್ ತೋಜಾವೆ ತೇಪ್ಲ ಬಂದು ನೆತ್ತ ರೆಸಿಪಿ ಎಂಚಂದೇನು ಪನ್ಪೆ ಫಸ್ಟ್ಗೆ ಒಂಜಿ ಕಟ್ಟು ಮೆತ್ತಿಗೆ ತೊಂದೇನೆ ಈತಿಗೆ ತೊಂದೆ ನೆತ್ತ ಕಡೆ ಪುರ ಮಸ್ತ್ ಗಟ್ಟಿ ಪರೆ ಬಲ್ಲಿ ಲತ್ತಿ ಪೊಡು ಅವನ್ ಲಾಯ್ಕ್ ಮಲ್ತು ದೆಕ್ಕದು ಇಂಚ ಸಣ್ಣ ಮೂರ್ದಿಗೆ ತೊಂದೆ ನಾನು ಇತ್ತೇನು 4 ಕಪ್ಪುದಾತು ಗೋಧಿ ಹಿಟ್ಟಿಗೆ ತೊಂದೆ ಆ 4 ಕಪ್ಪು ಗೋಧಿ ಹಿಟ್ಟಿಗೆ 1 ಕಪ್ಪುದಾತು ಬೇಸನ್ ಕಡಲೆ ಹಿಟ್ಟಿಗೆ ತೊಂದೆ ಏನ್ 1 ಕಪ್ಪು ಕಡಲೆ ಹಿಟ್ಟಿಗೆ ತೊಂದೆ ಅವೇ ಕಪ್ಪು 4 ಕಪ್ಪು ಗೋಧಿ ಹಿಟ್ಟಿಗೆ ತೊಂದಿನಿ ಇತ್ತನ್ನಕ್ಕೆ ಕಟ್ ಮಲ್ತೀತಿನ ಒಂದು ತಪ್ಪು ಪಾಡುವೆ ಮೆತ್ತೆ ತಪ್ಪುನು ಆಯ್ತ ಕಡ್ಡಿ ಪೂರ ಕಡಕ್ ಇತ್ತನ್ನ ಪಾಡೊಡ್ಚಿ ನಸೆ ಇತ್ತನ್ನ ಮಾತ್ರ ಆಯ್ತ ಕಡ್ಡಿ ಚುಚೂರು ಲತ್ತಿತ್ತಿನ ಏನ್ ಪಾಡ್ಲೆ ಇತ್ತಿನ ಕಟ್ ಹಾಕೊಂಡು ಚಪಾತಿ ಪುರ ಮಲ್ಪನಗ ಇತ್ತೆನ್ನಕ್ಕೆ ಖಾರಕ್ಕೆ ಬೊಡಿತೀನಿ ಅದು ಮುಂಚಿದ ಪುಡಿ ಪಾಡುವೆ ಇತ್ತಲೆ ಜಾಸ್ತಿ ಖಾರ ಬೋಡಂಡ ಜಾಸ್ತಿ ಪಾಡೋನುಲ್ಲಿ ಬಕ್ಕ ಒಂಜಿ ಚಮಚದ ಮಲ್ಲ ಚಮಚಡು 1 ಚಮಚ ಮಂಜುಲ್ ಪಾಡುವೆ ಬಕ್ಕ ಒಂಚೂರು ಓಮ ಜಾಸ್ತಿ ಪಾಡೋಡ್ಚಿ ಒಂಜಿ 1/4 ಚಮಚದ ಓಮ ಪಾಡ್ಲೆ ಬಕ್ಕ ನಿಕ್ ರುಚಿಗೆ ಬೋಡನತ್ಯಾನು ಉಪ್ಪು ಪಾಡುವೆ ಇತ್ತೇನ ಚೂರ್ ಶುಂಠಿದ ಪೇಸ್ಟ್ ಪಾಡುವೆ ನಿಕ್ ಟೇಸ್ಟ್ ಹಾಪುಂಡು ನೆನ್ ಪಾಂಡ ಬಕ್ಕ ಒಂಜಿ 3 ಚಮಚದಾತ್ ಎಣ್ಣೆ ಓವು ಎಣ್ಣೆಲ ಹಾಪುಂಡು ನೆಯ್ಲ ಹಾಪುಂಡು ಯಾನ್ ಎಣ್ಣೆ ಪಾಡ್ತೀನಿ ಇದನ್ನು ಪೂರ ಐತೇನು ಸರಿಯಾದ ಮಿಕ್ಸ್ ಮಲ್ತಿಗೆ ತೊನ್ವೆ ಒಂದು ತಪ್ಪುಡು ನೀರ್ದ ಪಸೆ ಉಂಡು ಅಂಚದ ಇಟ್ಟು ಏತು ಒಯ್ತ ನೋಡು ಆತ್ ಪೊಡ್ತು ಮುಟ್ಟ ಒಂದು ತಪ್ಪುಡು ಸರಿಯಾದ ಮಿಕ್ಸ್ ಮಲ್ತಿಗೆ ತೊನ್ವೆ ನಮ್ಮೊಂದು ಇಟ್ಟಿಲ್ಲ ತಪ್ಪುಲ ಸರಿಯಾದ ಸ್ವಲ್ಪ ಜಂಕದ್ಗೆತ್ತು ನೋಡು ಆಯ್ತಾ ನೀರ್ದಂಶ ಪೂರ ಒಯ್ತು ನೋಡು ನಾವು ಫಸ್ಟ್ ಡೇ ನೀರ್ ಪಾಂಡ ಮಸ್ತ್ ಅಂಟಂಟ ಹಾಪುಂಡು ಬೊಕ ನೀರು ಜಾಸ್ತಿ ಹಾಪುಂಡು ಐಕ್ ಬೊಕ ನುಂಗೆಯಲ್ಲಿ ಇಟ್ಟು ನಮ್ಮ ಪಾಡ್ನಾಗ ಮಸ್ತ್ ಕಡಕ್ ಹಾಪುಂಡು ಮಲ್ತಿನ ಇತ್ತೇನು ಸರಿ ಅದೊಂದು ತೆಗೆತೊಂದೆ ಇತ್ತೇನು ಚೂರೆ ನೀರು ಪಾಡುವೆ ನೀರು ಪಾಡ್ನಲ್ಲ ವರಾನೆ ಪಾಡ್ರ ಬಲ್ಲಿ ಒಂಜಿ 2 ಚಮಚದ ಅಂಚೆನೆ ಎಂಚೆ ಪಾಡೋಡು ಒಂತೇನೆ ಅವಕ ನೀರು ಬೂರ್ನೆ ಲೆಕ್ಕ ತಪ್ಪು ಕೂಡ ನೀರು ಬಿಡ್ಪುಂಡು ಅದಕ್ಕ ಜಾಸ್ತಿ ನೀರು ಹಾಪುಂಡು ಇಟ್ಟು ಐಕ್ ಸರಿ ಅದ ತೂದೆ ಮಲ್ಪಲೆ ಇಂಚ ಇಟ್ಟು ಪಿಚನ್ಗಿತ್ತಂದೆ ಈ ಅದಕ್ಕೆ ಮಲ್ತ ದೀವಡು ಒಂದೇನು ದೀವಡೊಂದು ದಾಲ ಇಚ್ಚಿ ಮಲ್ತಾಯಿ ಬೊಕ್ಕ ಪಟ್ಟ ಮಲ್ಪರ ಹಾಪುಂಡು ಇತ್ತೇನು ಉಡ್ನೆ ಪುರ ಮಲ್ತಿಗೆ ತೊಂದೆ ತೊಟ್ಟುಗು ನುಂಗೆಲ್ ಇಟ್ಟಲಾಗಿತ್ತೊಂದೇನು ಇತ್ತೇನು ಇಟ್ಟುக்கு ಮುರ್ಕಾದು ಒಂಜೊಂಜನೆಲ್ಲ ಆಟು ಐತೇನು ಜಾಸ್ತಿ ಇಟ್ಟಿಗೆ ತೊಂದೆ ಎಕ್ಸ್ಟ್ರಾ ಐತಿ ಪೂರ ಗೆಪ್ಪೊಡು ನಮ್ಮ ಇತ್ತೇನು ಒಂದೆಲ್ಲ ಲಾಯ್ಕ್ ಮಲ್ಲ ಆಟದ್ಗೆ ತೊಂದೆ ಏನ ವಿಡಿಯೋ ಪುರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಒಂದು ಮಸ್ತ್ ಟೇಸ್ಟ್ ಹಾಪುಂಡು ತಿನ್ರೆಗ್ ಬೊಕ ಮಸ್ತ್ ಬಂಗದಾಲ ಇಚ್ಚಿ ಪಕ್ಕ ಹಾಪುಂಡು ನಮ್ಮ ಚಪಾತಿ ಮಲ್ತಿ ಲೆಕ್ಕನೆ ಒಂದೇನು ಇಟ್ಟು ಮಲ್ಪರೆ ಖಾಲಿ ಒಂಜಿ ಎಕ್ಸ್ಟ್ರಾ ಮಸಾಲ ಪಾಡೋಣಂದು ಆತೆ ಬೊಕ ತಿನ್ರೆಗ್ ಮಸ್ತ್ ರುಚಿ ಹಾಪುಂಡು ನಿಗುಲ್ಲ ಇಂಚ ಮಲ್ತು ಟ್ರೈ ಮಲ್ತು ತುಲೆ ಇಂಚ ಪೊಡಿಯಿತು ದಪ್ಪ ಇತ್ತಂಡೆ ಸೈ ಇತ್ತೇನು ನನ್ನೊಂಜಿ ಅಂಚನೆ ಮಲ್ತು ತೋಜಾವೆ ಮಸ್ತ್ ತೆಳುಲ್ ಆಟೋಡು ನೀನು ದಪ್ಪ ದಪ್ಪ ಮಲ್ಪರೆ ಬಲ್ಲಿ ಅವು ಗಟ್ಟಿ ಹಾಪುಂಡು ಕಡಕ್ ಹಾಪುಂಡು ತಿನ್ನಗ ನೀನು ಬೊಕ 2-3 ದಿನ ದೀವುಲಿ ದಾಲ ಹಾಲು ಹಾಪುಜುಂದು ಇತ್ತೇನು ತವ ಬೆಚ್ಚಗ್ ದೀತೆ ಏನ್ ಪಾಡುವೆ ಇತ್ತು ನೀನು ಸರಿಯಾದ ನಮ್ಮ ಕಾಯದ್ಗೆ ತೊಂಡ 2-3 ದಿನ ನಮ್ಮ ದಾಲ ದಿಂಡ ಹಾಲು ಹಾಪುಜುಂದು ಒಂಜಿ ಸೈಡ್ ಕಾಯಿನೆ ಕೊಡೊಂದು ಸೈಡ್ ಉಲ್ಟಾ ಮಲ್ತ್ ಪಾಡುವೆನೆ 2 ಸೈಡ್ಲ ಲಾಯ್ಕಾದ ಕಾಯೋಡುಂದು
ತೆನ್ನಕ್ಕೆ ಒಂಚೂರು ನೆಯ್ಯಿ ಪಾಡುವೆ. ಇತ್ತನ್ನು ಗಿಪ್ಪುವೆ ಅಂಚನೆ ಯಾನು ನನ್ನೊಂಜಿ ಮಲ್ತು ತೋಜಾವೆ. ಏತ ನಮ್ಮ ತೆಳುವು ಮಲ್ಪ ಆತ ಸಾಫ್ಟ್ ಆಪುಂಡೊಂದು. ಲಂಚ ತಿರ್ಗದ್ ಪಾಡುವೆ. ಒಂದಿಲ್ಲ ಸರಿಯಾದ ಕಾಯ್ದುಂಡು ತೆನ್ನೆಕ್ಲ ಒಂಜಿ ಚೂರು ನೆಯ್ಯಿ ಪಾಡುವೆ. ನಿಕುಲೆಂಚ ಟ್ರೈ ಮಲ್ಪಲೆ ಎನ್ನ ಒರಿದಿನ ಪರಾಟಲ ಮಲ್ತಿಗೆತ್ತನ್ವೆ. ಎನ್ನ ತೇಪ್ಲ ರೆಡಿ ಆತುಂಡು ನಿಕುಲೆಂಚ ಟ್ರೈ ಮಲ್ಪಲೆ. Okay, bye.